ಐದು ರಾಶಿಯವರು ಕೋಟ್ಯಾಧಿಪತಿಗಳಾಗುತ್ತಾರೆ. ಓ ರಾಶಿಯಿಂದ ತೂಯರ ಪೋನಾಗ ಎನ್ನ ರಾಶಿಲ ಇತ್ತನು. ಮಾತೆರ್ಲ ನಮಸ್ಕಾರ. ಕರೋಲಿ ಕಿಚನ್ ಆ್ಯಂಡ್ ವ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತೆರ್ಗ್ ಸ್ವಾಗತ. ಇತ್ತೆ ಬಯ್ಯಡ್ದು ವ್ಲಾಗ್ ಸ್ಟಾರ್ಟ್ ಮಂತಂದುಲ್ಲೆ. ಇನ್ನು ಚಿಲ್ಡ್ರನ್ಸ್ ಡೇ. ಗಹನ ಕಾಣೆ ಸ್ಕೂಲು ಓದಿತ್ತೆ. ಗಹಾನು ಸ್ಕೂಲು ಬೋದು ಎಂಕ್ಲೆಗ್ ದಾದಗಂತ ಗಹನು? ಚಾಕ್ಲೇಟ್. ಚಾಕ್ಲೇಟ್ ಬೊಕ್ಕ ದಾದಗಂತಾರೆ? ಪ್ರೈಸ್. ಪ್ರೈಸ್ ಕಂತೆ ಗಹನ ದಾದ ಗುಬ್ಬಿಯರ್ ಬಾಬಾ? ವೈಟ್ ಪ್ರೈಸ್ ತಿಕ್ಕಿ ನಾವು? ಔಟ್ ಐನೆಟ್. ಮಾತೆರೆಗ್ಲ ವಿನ್ ಐನೆಟ್ ಪ್ರೈಸ್ ತಿಕ್ಕನು. ಗಹನಗ ಔಟ್ ಐನೆಟ್ ಪ್ರೈಸ್ ತಿಕ್ಕಿನಿಗೆ ಆತ ಗಹನ. ಅತ್ತಮ್ಮ, ಏರ್ ಚೀಟಿ ದೆಪ್ಪರ ಅಗಲ ಔಟು. ಅಂದ ಐದು ದೆತ್ತಾರ ಟೀಚರ? ಮ್ಯಾಮ್ ಮ್ಯಾಮ್ ದೆಪ್ಪರ ನಮ್ಮ ಬೆಲ್ ಮಂಡಿತ್ತೆ. ಓಕೆ, I'm ಪೋಯಿ ಸೀದಾ. ಅಂದ ಓ ಅರ್ಥ ನನಗ್ಲೆ ಎಂಕ್ಲ ಅರ್ಥ ಇಜ್ಜಿ. ಗಂಧ ಅದು ಅಲ್ತೊಂದುಲ್ಲ. ಆಮೇಲೆ ಚಾ ಬರೋಂದುಲ್ಲ. ಗಹನ ಗಹನ ವಿನ್ ಆಯನಿಕ್ ಪಪ್ಪಾಯಿಗೆ ದಾದ ದೆತ್ ಕೊರಿಯರ್ ಗಹನ? ಬಟಾಟ ಅಂಬಾಡಿ. ಬಟಾಟ ಇಂಬಾಡಿ. ಬಟಾಟ ಅಂಬಳ ದೆತ್ ಕೊರಿಯರ್ ತುಲಿ ಬೊಕ್ಕ ಪೇರು. ಪೂರು. ಹಾ. ಪೂರು. ಗಹನ ಪ್ರೈಸ್ ತುಕನಾ? ಹಾ, ತುಲೆ. ತೋಚ್ಪಾವಡಾ? ಓಕೆ, ತುಲೆ ಗಹನ ಪ್ರೈಸ್ ಉಂದು ಯಾನ್ ಫ್ರೂಟ್ಸ್ ದೀನಿ. ಗಹನ ಪ್ರೈಸ್ ತುಲೆ. ಟೂ ಆಪಲ್ಸ್ ಅಂಡ್ ಟೂ ಬಾಚ್ ಮೇಲೆ. ಹಾಂ, ಗಹನ ಪ್ರೈಸ್ ಬೊಕ್ಕೊಂಜಿ ದಿಕ್ಕನು. ಗಹನಗ ಪ್ರೈಸ್ ಪೊಮೊಗ್ರನೇಟ್. ಹಾಂ. ಅನಾರ್. ಹಾಂ, ವೆರಿ ಗುಡ್. ನೆ ಉಂದು ತಿಕ್ಕಡ. ಉಂದು ದಾಯಕ್ ದಿಕ್ಕಿನ ಬಾಬಾ? ಉಂದಾಯ್ ದಿಕ್ಕಿನ ಪ್ರೈಸ್? ಅವು ಸ್ನಾಕ್ಸ್ ತಿಯರೆ. ಅಂದ್ ದಾಯಕ್ ದಿಕ್ಕಿನ ಪ್ರೈಸ್? ಔಟ್ ಐನೆಟ್. ಮಾತಲ್ಲ ಔಟ್ ಐನೆಕ್ ಗಹನಗ ಪ್ರೈಸ್ ತಿಕ್ಕಿನಿ. ಪಿದೈಡ್ ಜೋರು ತೆಡ್ಲು ವರ್ಷ ಬರೊಂದುಂಡು. ಬತ್ ಕೈದಾಂಡ್ ಕುಡಲ ತೋಜಿತು ನಂಚಿ ಮೋಡ ತೆಡ್ಡುಲ ಬರೊಂದುಂಡು. ಅದು ಒಟ್ಟುಡು ಹೊರ ಬತ್ತದ ಪೋಂಡು ಅತ ಗಹನ. ಹಾ. ಹೊರ ಬತ್ತದ ಪೋಂಡು ಗಹನಗ ತೆಡ್ಲು ವರ್ಷ ಅತೆ ಬಾಬಾ ಅತಯ್ಯ. ಈ ಶಾಲೆ ಲೇಟ್ ಬಿಡಿ ಲೈಕ್ ಟೈಡಿರತ್ತೆ ಬರ್ಸತ್ತೆ ಅಂಜ. ಗಹನ ಪೇರ್ದಿ ಐತೆ ಅನ್ನ ಚಾಮಲ್ ಚಾಮಲ್. ಚೂ. ಪರೊಂದುಲ್ಲೆ. ಚೂ. ಆ. ಚೂ ಚೂ. ದಾದಾ ಚೂಚು? ಅಮ್ಮ. ಪಿಜಿನ ಹೋಯ್ತು ಬರ್ತೀನಿ ಮೆಂದು. ಅಮ್ಮ. ಓ. ಜಿಗ್ಗಿ ಗಂಡು ದಾನ ಹೆಚ್ಚು ಬಂದಿನಿ. ಹೆಚ್ಚುಂದಾ? ಅಂದು ನಾನೇ. ಗೊತ್ತುಜ್ಜಿ. ಹೊರ ಹೆಚ್ಚು ಬಂದಿದೆ. ఉందా? ಚಾ. ಅಮ್ಮ. ಓ. ಬಟಾಟೆ ಬಟಾಟೆ ಅಮ್ಮ ಯಾರೇ. ಚಾ ರಡ್ಡು ಮೂಜಿ ಸಲಿ ಉಂದು ಮಲ್ತದ ಅಂಡ ಅತ್ತ ಮಿತ್ತದಿದ್ದು ಮಲ್ತದೆ. ಗ್ಯಾಸ್ ಬಂದ್ ಮಲ್ತದಿ. ಅಮ್ಮ ಚೂಡಿ ಯಾರೇ. ಅದೇ. ಬಟಾಟೆ. ಪೂರ ಅದು ತುಲಿ ಮೇ ಗಹನ ಪೂರ ತಿದ್ದಾಡ. ಈಗ ಪೂರ ಲಾಸ್ಟ್ ಗೋರಿ ನಾ ಚೂರು ಬಟಾಟೆ ಉಂಡದಿನಿ ಅಮ್ಮ ತಿನ್ನಿ. ಏ. ಎಡ್ಲು ಮಿಂಚು ಬರ್ತಾನೆ. ಅಮ್ಮ. ಯಾನ್ ಉಲ್ಲದ ಬಾಬಾ. ಓಕೆ, ಎಂಕುಲು ಅಡಿಪಿಂಡುಲ್ಲ ಇದೆ ಪೋತಿಚ ಪಂಡ ಕರೆಂಟ್ ಲೇಜಿ. ಮೂಲೊಂಚೂರು ಸೋಲಾರ್ ಲೈಟ್ ಉಂಡತೆ ಎಂಚ ಕುಲೊಂದ ಮಧ್ಯಾಹ್ನಗ್. ಓ ದೇವ್ರೆ, ಮಧ್ಯಾಹ್ನಗ್ ಬಂಗುಡೆ ಫ್ರೈ ಇತ್ತನು. ಬಯ್ಯಾಗ ಒಂಜಿ ಜೇಸೆದ ಪ್ರೋಗ್ರಾಮ್ ಉಂಡು. ಅಂಚಾದ್ ಮಧ್ಯಾಹ್ನ ಗಂಜಿಲ ಮೀನ್ ಫ್ರೈ ಇತ್ತನು. ಅಂಚ ಬಯ್ಯಾಗ್ ಲಂಚನೆ ಗಂಜಿ ಉಂಡು. ಮೇರ್ ಬರ್ಪುಜೀರಿಗೆ ಪ್ರೋಗ್ರಾಮ್ಗೆ. ಐಕೋಸ್ಕರ ಎಂಕುಲು ಪೋಪ ಯಾನ್ಲ ಗಹಲ್ನ. ಯಾಂಪು ಬರ್ಪುಜಿ. ಈರ್ ಬರ್ಪುಜಾರಾ? ಪೊಪ್ಪನ ಡಿಕ್ಕುಲ್ಲರಾ? ಹ್ಞೂ, ಗಹಲ್ನ ಬೊಪ್ಪಲ ಕುಲುವೆರಿಗೆ ಯಾನ್ ಪೋಪೆ. ಅಂಚ ಪಂಡ ಮಂಡಳಿಗೆ ಇನ್ವೈಟ್ ಮಲ್ದೇರು. ಸೊ ಅಂಚಾದ್ ಬೊಕ್ಕ ಎಂಕ್ ಪರ್ಸ್ನಲಿ ಫೋನ್ ಮಲ್ದೇರು. ಐಕೋಸ್ಕರ ಪೋಡು ಆಪುಂಡು. ಅಂಚ ಅಕ್ಲೆಗ್ ಮೀನ್ ಫ್ರೈ ಉಂಡು. ಮೂಜಿ ಮೀನು ಉಂಡು ಬಂಗುಡೆ. ಅವು ಎಣ್ಣೆದ ಬ್ಯಾಂಡೇಶನ್ ಮಲ್ತ್ ದೀವೊಡು ಅತಬಾ ಯಾನ್. ಇದನ್ ಬುದರ್ ಪುಪ್ಪ. ಅಡೆಂಗ್ಲೆ ಮಸ್ತ್ ಖುಷಿ ನಿಗ ಹನಗ ಪ್ರೈಸ್ ತಿಕ್ಕಂಡು ಏ ಅದ. ಮೂಜಿ ಪ್ರೈಸ್. ರಡ್ಡ್. ಆಹಾ, ಮೂಜಿ. ಓ, ಬೊಕ್ಕೊಂಜಿ ಉಂಡು. ಚಾಕ್ಲೇಟ್. ಚಾಕ್ಲೇಟಾ? ವೈಟ್ ತಿಕ್ಕಿ ನಾವು? ಅವು ಮ್ಯಾಮ್ ಕೊರಿ. ಮ್ಯಾಮ್ ಕೊರ್ನಾ? ಹಾ, ರಂಜಿನ್ ಮ್ಯಾಮ್. ಅಂದ ವೈಟಿಗೆ? ಅವು ಬಾಕ್ಸ್ ಇತ್ತು. ಓಕೆ, ಯಾನ್ ಚಾ ಕೊರಿ. ಅಂದೆ. ಓಕೆ, ಯಾನ್ ಚಾಪುರ ಪಡ್ದು ದಿಕ್ವೆ. ಓಕೆ, ಮುಲ್ಪ ಮೀನು ಮೂಜಿ ಬಂಗುಡೆ ಇತ್ತಂಡು. ಅಕ್ಲು ಬಯ್ಯಾಗ ಬರ್ಪುಜೇರಿಗೆ. ಸೊ ಯಾನ್ ಮೂಜಿ ಮೀನಿನ ಈತೆ ವರ ಬನ್ನದಯ ಬರ್ಪುಜಿಂದ ಮ್ಯಾರಿನೇಷನ್ ಮಲ್ತದೀಯೆ. ಫ್ರಿಜ್ ಇಡ್ದಿಕ್ಕ ನೀನು ಎನ್ನ ಮಗೆ ನಾನು ಅಡಿಪಿಲಿಡ್ದು ಪಂದರ ಬಿಡೊಂದು ಇಜ್ಜಿ ತಿಡ್ಲು ಬರ್ಪುಂಡು ಬಂಡೆ ಆ ಜೆಕರ್ ದಿಂಜನ ಅಡಿಪಿಲ್ಡುಲ್ಲೆ ಕಾಡು ಚಾಪರ್ದು ಕುಲ್ದಾತಿ ಅಡಿಪಿಲ್ಡಲ್ಲ ನಾನೈತೆ ಒಂದು ಬೆಂದರ್ಗೊಂಜಿ ಅಲ್ಪ ಸೂಪತ್ತ ಬತ್ತೆ ಮೇಲೆ ತೊಂಬೋದಿ ಇತ್ತೆ ಮೂಲೆ ಕುಲ್ಲುಲೆ ಅಮ್ಮ ಒಡೆಲ್ಲ ಪೂರ್ಜಿ ಮನೊಂದುಲ್ಲೆ ಅಂಚ ಸುಮಾರು ಬಾಜನುಂಡು ದೆಕ್ಕೆರೆ ಅವೇ ಮೀನು ಮ್ಯಾರಿನೇಷನ್ ಮಲ್ತೀಯ ನಾನು ಅಲ್ಪ ರೋಡು ಅವು ಪಾಪ ಮುರಾಣಿ ಮಣ್ಣು ಪಾಡ್ನಿ ಜೆ ಸಿ ಬಿ ಬತ್ತದ ಇತ್ತೆ ತಾರು ನಾಂದ ಪಾಪ ಯಾಕಡೆ ಬನ್ನಗೊಂತೆ ತಾರಣಿಗೆ ನನ್ನತ್ತೆ ಗೊತ್ತುಜ್ಜಿ ಇಂಚಿನ ಆಪುಣಂದು ರೋಡ್ ಮಲ್ತಿಲಕ್ಕನೇ ಬರ್ಸಾರ್ಪಿನಿ ಎದಲ್ಲ ಅಂಚಿನಿ ರೋಡ್ ಮಲ್ತಿಲಕ್ಕನೇ ಬರ್ಸ ಬರ್ಪಿನಿ ಪಾಪ ते ರಿಕ್ಷಾ ಬರ್ಪುಣ ಇಜ್ಜ ಅವಲ ಬಂಡೆ ಆತನು ನೇ ಇಜ್ಜಿ ಅದಲ್ಲ ಆಪುಜಂಚ ಕೋಡೆ ಬರ್ಸಾತಿನ ಅದೇ ಕೋಡೆ ಒಂದು ಪೋರ ಆಯ್ಜಿ ಇನ್ನಿತೆ ಕೂಡ ಜೋರು ಬರ್ತನೆ ಇನ್ನಿತೆ ಗೊತ್ತುಜ್ಜಿ ಇತ್ತೆ ರಿಕ್ಷಾ ತಿರ್ತು ಬರ್ಪುಣ ಇಜ್ಜ ಬಂದು ತೂಕ ಏನ ಅಂದ ಹಾಂ ಹಾಂ ಓಕೆ. ಉಪಾಧ್ಯಕ್ಷರಾಗಿದ್ದಂತಹ ಜೆ ಸಿ ಸುರೇಶ್ ರಾವ್ ಸರ್ ತಾವು ದಯಮಾಡಿ ವೇದಿಕೆಗೆ ಬರಬೇಕು. ಈ ವರ್ಷ ನನಗೆ ವಿಶೇಷ ರೀತಿಯಲ್ಲಿ ಸಹಕಾರವನ್ನು ನೀಡಿದಿರಿ. ಎಲ್ಲ ಕಾರ್ಯಕ್ರಮಗಳಲ್ಲಿಯೂ ಕೂಡ ಭಾಗಿಗಳಾಗಿ ಕಾರ್ಯಕ್ರಮದ ಯಶಸ್ಸಿಗೆ ಸಹಕಾರ, ಪ್ರೋತ್ಸಾಹ, ಬೆನ್ನೆಲುಬಾಗಿ ನಿಂತಿದ್ದೀರಿ ಸರ್. ತಮ್ಮ ಸಹಕಾರಕ್ಕೆ ವಂದನೆಗಳು ಸರ್. ಜೋರಾದ ಚಪ್ಪಾಳೆ ಬೇಕು ನಮಗೆ. ಚಪ್ಪಾಳೆ ಮೂಲಕ ಯುವ ನಾಯಕರಿಗೆ ನಾವು ಪ್ರೋತ್ಸಾಹ ನೀಡಬೇಕು. ಪ್ಲೀಸ್ ಬನ್ನಿ, ಶೆಟ್ಟಿಯಿಂದ. ಜೆ ಸಿದ ಇನ್ಸ್ಟಾಲೇಷನ್ ಪ್ರೋಗ್ರಾಮ್ ಇತ್ತಂಡ ದುಂಬುದ ಅಧ್ಯಕ್ಷರು ಅರ್ನ ಸ್ಥಾನನ ಬೊಕ್ಕೊಂಜಿ ಅಧ್ಯಕ್ಷರಿಗೆ ಬುರ್ದು ಕೊರ್ಪಿನ ಒಂಜಿ ಪ್ರೋಗ್ರಾಮ್ ಬಾರಿ ಎಡ್ಡೆದ ಪ್ರೋಗ್ರಾಮ್ ಜೆ ಸಿ ನಿಕ್ಲೆ ಗೊತ್ತುಂಡು ಮಸ್ತ್ ಎಡ್ಡೆ ಪ್ರೋಗ್ರಾಮ್ ಮಲ್ಪುವೆರ್. ಅಂಚ ಯಾನ್ಲ ಒಂಜಿ ಕೆಲವುದ ಪ್ರೋಗ್ರಾಮ್ಗೆ ಅಟೆಂಡ್ ಆಪೆ, ಕೆಲವುದ ಪ್ರೋಗ್ರಾಮ್ಗೆ ಅಟೆಂಡ್ ಆಯೆರೆ ಆಪುಜಿ. ಅಂಚಾದ್ ಈ ಒಂಜಿ ವೇದಿಕೆನ್ ತೂನಗ ನಿಜವಾದ್ ಖುಷಿ ಆಪುಂಡು. ಪ್ರತಿಯೊಂಜಿ ನಮಕೊಂಜಿ ಪ್ರತಿಭೆನ್ ಪಿದಯಿ ಪಾಡೊಡಂಡ ಜೆ ಸಿ ಐದ ಒಂಜಿ ಅದ್ಭುತ ಒಂಜಿ ವೇದಿಕೆ ಅಂದ್ ಪನೊಲಿ. ಜೆ ಸಿ ಐಡ್ ನಾನ್ ವೆಜ್ ಒಣಸ್ಲೆ ಇತ್ತಂಡ, ವೆಜ್ ಒಣಸ್ಲೆ ಇತ್ತಂಡ, ಕೋರಿ ಸುಕ್ಕ. ಸೊ ಐನ್ ಒಣಸ್ ಮಲ್ತದು ಈ ವ್ಲಾಗ್ ನಾನು ಎಲ್ಲೇ ಕಂಟಿನ್ಯೂ ಮಲ್ತೊಂದುಲ್ಲೆ. ಹಾಯ್, ಗುಡ್ ಮಾರ್ನಿಂಗ್ ಮಾತ್ರ ತರುಣ ಕಿಶನ್ ವ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತಾಡಿಲ್ಲ ಸ್ವಾಗತ. ಇಂಚೊಲ್ಲ ಮಾತಾಡಲ್ಲ ಸೌಖ್ಯನ್ ಬಂದೇನೆ ಕಾಂಟೆಂಟ್ ವ್ಲಾಗ್ ಸ್ಟಾರ್ಟ್ ಮಾಡ್ತದಿಲ್ಲ. ಇನ್ನು ಶುಕ್ರವಾರ ಯಾನಿನಿ ಏಪಲ ಬಯ್ಯಗ ತರಕ ಮೇಕಮೆ ಪಿನಿ ಕಾಂಡೆನೆ ಮೀತೆ ದಯಪಂಡ ಹುಣ್ಣಿಮೆ ಪುಣ್ಣಮೆ ಪುಣ್ಣಮೆ ಪಂಡ ನಾನು ಕೊಡಹೆ ಒಂಜಿ ಸ್ಕ್ರೋಲ್ ಮಲ್ತೊಂದು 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 ಪೋನಾಗ ಒಂಜಿ ಬತ್ತನ 5 ರಾಶಿಯವರು ಕೋಟ್ಯಾಧಿಪತಿಗಳಾಗುತ್ತಾರೆ. ಓ ರಾಶಿಯಿಂದ ತೂಯರ ಪೋನಾಗ ಎನ್ನ ರಾಶಿಲ ಇತ್ತನು ಪುಣ್ಯಾಗ ಅಂಚಾದ್ ಪಂಡ ಎಂಕ್ ಐಟ್ ಬರ ಮಸ್ತ್ ನಂಬಿಕೆ, ಬಟ್ ಎಂಕ್ ಆಚರಣೆ ಮಲ್ಪರೆ ಎಂಕ್ ಇಷ್ಟ ಇಜ್ಜಿ ಅವೇನು. ಆಂಡ ನಂಬುವೆ ನೈನ್ ಒಂಜೊಂಜಿ ಸರಿ ಆದಿಪ್ಪು ಒರಿ ಒರಿಯಾಗ ಅವು ನಂಬಿಕೆ ಹುಸಿ ಆದಿಪ್ಪು. ಅಂಚಾದ್ ನಂಬಿಯಾನೆ ಎನ್ನ ರಾಶಿಲ ಇತ್ತನ. ಅಂಚಾದ್ ಪರಿಹಾರ ಮಲ್ಪರೆ ಬಲ್ಲೆ ಕೋಟ್ಯಾಧಿಪತಿ ಆವಡಂಡ ಐಕ್ಲ ಪರಿಹಾರ ಮಲ್ಪೊಡಿಗೆ. ಐಕೋಸ್ಕರ ಕಾಡೆಲ್ಲ ತಿಂತಾರೆ ಕಮ್ಮಿ ಕಮ್ಮಿ ಇದೆ ಉಪ್ಪು ನೀರುಡು ನೆಲ ಪೂರ ಒರೆಸುದು ಇಲ್ಲು ಪೂರ ಕ್ಲೀನ್ ಮಲ್ತದು ಇತ್ತೆ ಕಾಂಡೆನ ಅಕ್ಲೆಗ್ ತಿನ್ಯಾರೆ ಬಜಿಲ್ ಮಲ್ದೆ. ಒಂತೆ ಬಜಿಲ್ ದೆತ್ತಿತ್ತೆ, ಒಂತೆ ಬಜಿಲ್ ದೆತ್ತಿತ್ತು ನೇನ್ ಪೆತ್ತ ಕೊರೊಡಿಗೆ ಪೆತ್ತಗ್ ಬಜಿಲ್ ಪರ್ಂದ್ ಕೊರೊಡಿಗೆ. ಅಂಚ ಪರ್ಂದ್ ಇನ್ ಕನ್ನಡ ನೆನಪೇ ಇಜ್ಜಿ. ಅಂಚ ಅದು ಬಜಿಲ್ ಕೊರ್ಕ ಪೆತ್ತಗ್ ನಮ್ಮ ದಾದಾಂಡಲ ತಿನ್ಯರೆ ಕೊರೊಡಿಗೆ ಈ ದಿನ ಪುಣ್ಣಿಮದ ಪುಣ್ಣಿಮೆಯ ದಿನ. ಓ ಒಂಜಿ ನಾಲೈನ್ ರಾಶಿ ಬಂಡಿರಪ್ಪ ಕನ್ಯಾ, ಸಿಂಹ, ತುಲಾ, ಬೊಕ್ಕೊಂಜಿ ವೃಶ್ಚಿಕನ ಈ ನಾನು ಒಂಜಿ ಬಂಡೇರಪ್ಪ ಬೊಕ್ಕೊಂಜಿ ವೃಷಭ ರಾಶಿ ಅವೆನ್ನ ರಾಶಿ. ಅಂಚಾದ್ ಅವೊಂಜಿ ಕರೆಕ್ಟ್ ನೆನಪುಂಡು. ಅಂಚ ಪೆತ್ತಗೊಂದು ಕೊರಿಯರ ದೀತೇನೆ ಬೊಕ್ಕ ಅವೇ ಆತೆ. ಇನಿ ನಾನ್ ವೆಜ್ ಮಲ್ಪರೆ ಇಜ್ಜಿಗೆ, ಅವೊಂಜಿ ಮೇಯ್ನ್ ನಾನ್ ವೆಜ್ ತಿಂಡ್ರನೆ ಇಜ್ಜಿಗೆ. ಐಲ್ ಬೊಕ್ಕ ನೆತ್ತೆರಾದವ್ರಿಗೆ ಲೇಟ್ ಆಗಿ ನಾನು ಚಾದಿದು ಪಾತಿರೊಂದು ಚಾತ್ ಕಸೆ ದಿತ್ತೀನಿ ಅನ್ನರಿಗೆ. ಹಾಂ ಹಾಂ ಕಸೆ ಕನಪೇನ್ ಏನೆ ಕೊಂದಿಕ. ಅಂಚ ಯಾನ್ ರಡ್ಡ್ ರಡ್ಡ್ ನೆಟ್ ಬಜಿಲ್ ರೆಡಿ ಮಲ್ತಿತ್ತೆ. ನಾನ್ ವೆಜ್ ತಿಂದ ಬಂಡೆ ಯಾನ್ ಪೆತ್ತಗ್ ಕಾಂಡೆಲ ಕೊರುಲಿ, ಮಧ್ಯಾಹ್ನ ಕೊರುಲಿ, ಬಯ್ಯಗ್ಲ ಕೊರುಲಿಗೆ. ಅಂಚ ಎಂಕ್ಲಲ್ಲಿ ಪೆತ್ತ ಇಜ್ಜತೆ ಪೆತ್ತ ಕಟ್ರೆ ಬರ್ಪೇರು. ಗೊತ್ತುಜ್ಜಿ ಇನಿ ಬರ್ಪೆರ ಇಜ್ಜ ಪೆತ್ತ ಕಟ್ಟಾರೆ ಅಂದ್ ಪೆತ್ತ ಕಟ್ಟರೆ ಬತ್ತನೇನ ಚಾನ್ಸ್ ಅಂಚಾದ್ ಬೊಕ್ಕ ಒಂಜಿ ರಂಗೋಲಿ ಪಾಡ್ರೆ ಅಂತೀರ್ ಹಬಿ ಬಯ್ಯ ಬನ್ನಾಗ ಒಂಜಿ ವೈಟ್ ದ ರಂಗೋಲಿದ ಪೊಡಿ ಕಾಣ್ಲೇವೆ ಎಲ್ಲಿ ಅಲ್ಲ ಯಾವ ಅಂಚ ಬಯ್ಯ ಒಂಜಿ ರಂಗೋಲಿ ಪಾಡೋಡು ಬೊಕ್ಕ ಅವಳು ಆ ಆ ಅಂಚ ಈತ್ ಪೂರ ರೆಡಿ ಮಲ್ದೇನೆ. ಯಾನ್ ನಂಬುವೆ ಭವಿಷ್ಯ ಅವರವರ ಅವರವರ ಅಂಚ ಮಲ್ಪುನೇನು ನಮ್ಮ ಮಲ್ಪೋಡು ಪಂಡ ನಮಕಿತ್ತೆ ಮಲ್ಪರ ಈತ್ ಪರಿಹಾರ ಸುಲಭದ ಅಂಚಾದ್ ಅವು ಮಲ್ಪರ ಆಪುಂಡು ನಮಕ್ ಐಕೋಸ್ಕರ ಅವೆನ್ ಯಾನ್ ಮಲ್ತೊನುವೆ. ನಮ್ಮ ರಪ್ಪ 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 ಚಾದಿಕ ನಮಕ್ ಗಹನಿಗೆ ಎಕ್ಸಾಮು ಕೋಡೆ ಜೇಸೈ ಪೋದು ಬಂದಾಗ 10 ಗಂಟೆ ರಾತ್ರಿ ಆತಂದು ಮೂಲೆ ಶಾಲೆ ಹಿಡಿತೀನಿ. ಅಂಚ ದಾಲ ಕಲ್ಪಾದಿಸಿ ನೀ ಓರಲ್ ಉಂಡು ಜಿ ಕೆ ಸೊ ಐನೊಂಚೂರು ಪ್ರಿಪೇರ್ ಮಲ್ತದ ಐನು ಶಾಲೆ ಕಡ್ಪೊಡು. ಏಪಲ ಬೊರ್ಚೀಂದ್ ಬನ್ನಾಗಲ ಬರ್ಪುಂಡು ಪೆತ್ತ ಇನಿ ಪೆತ್ತದ ಸುಳಿ ಹೆಚ್ಚಿ ಮನಸ್ಸು ಮಸ್ತ್ ಬೇಜಾರು ನಾನು ಭಜನೆ ಮಲ್ತಿದ್ದೆ ಅದಕ್ಕೋಸ್ಕರ ತಿಳಿಲ ಉಂಡು ಎಂಕ್ ಪಂಡ ಬರ್ಪೇರು ಶೋರ್ ಪಂಡ ಬಯ್ಯಗ್ಲಾವು ಬನ್ನಾಗ ಪಂಡ ಎಂಕುಲು ಎಂಕುಲು ಪೇರ್ಗೆ ತನೋ ಅಕ್ಲ ಎಂಕ್ ಪೆತ್ತದ ಅಂಚಾದ ಅವರವರ ಕಾಂಡೆ ಕೊರ್ಪೇರು ಅವರವರ ಬಯ್ಯ ಕೊರ್ಪೇರು ಬಯ್ಯಗಾನಾಗ ಬಯ್ಯಗ್ ಬಂಡ ಬಯ್ಯಗ್ ಖಾಲಿ ಪೇರ್ ಪತ್ತು ಮಾತ್ರ ಕೊರ್ಪಿನಿ ಕಾಂಡೆ ಅಂಡ ಪೆತ್ತ ಕಟ್ರೆ ಬರ್ಪೇರು. ಬತ್ತೆ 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 ಇಜ್ಜಿ ಬೈಜೇರು ಒಂಜಿ ಅಂಚು ಒಂಜಿ ಪಾಸ್ ಆಯ್ನ ಓ ಅಂದ್ ಬತ್ತೆ ಈ ಡೌಟ್ ಹೆಂಗಿದೆ ಕಲ್ಪನೆ ಕಟ್ಟೆ ಟೈಮೇ ಸರಿ ಇಜ್ಜಿ ಹಿಂಗ ಅಲ್ಪನೆ ಬೆತ್ತ ಕಟ್ಟೇರ ಅಂದ ಶೇ ತೆಲಿಕಂತೀತೆ ಅಣ್ಣ ಪೆತ್ತ ಬತ್ತನ ಪಲ್ಲೆ. ಓಕೆ ತುಲೆ ಪೆತ್ತ ಬರೊಂದುಂಡು ಎಂಕುಲು ಮಸ್ತ್ ವೇಟ್ ಮಲ್ತೆ ಇನ್ನೊಂಚೂರು ಲೇಟ್ ಬನ್ನಾಗ ಅಂಚ ಯಾನ್ ಬರ್ಪುಜೆರಾ ಪಂದೆನಿಯೆ ಬಟ್ ಬತ್ತೆರ್ ಅವು ಪೆತ್ತ ಬನ್ನಗ ಎಂಕ್ ಲಕ್ಷ್ಮೀ ಬತ್ತಿಲ್ಲ ಕಾಂಡ್ ನಿಜವಾದ ಪನೊಡು ನಮ್ಮ ಪೆತ್ತಗ್ ನಮ್ಮ ಏತ್ ನಮ್ಮ ಕೊರ್ಪ ಆತ್ ಎಡ್ಡೆಗೆ ಪೆತ್ತಗ್ ನಮ್ಮ ರೊಟ್ಟಿ ಪೂರ ಮಲ್ತ್ ಕೊರುಂಡ ನಮ್ಮ ಗೋತ ಸೇವೆ ಮಲ್ತಂಡ ನಮ್ಮ ಕೈಟ್ ಏತ್ ದರಿದ್ರ ಉಪ್ಪುಂಡು ಪೂರ ಮಾಜಿದ್ ಪೋಪುಂಡುಗೆ ಯಾನ್ ಅವು ಕೇಂದ್ ತೆರಿಯೊಂದಿನ ಐಕೋಸ್ಕರ ನಮ್ಮ ಪೆತ್ತ ಕೊರ್ನ ಎಡ್ಡೆಗೆ ಅಂಚಾದ್ ಇನಿ ಆ ಟೈಮ್ ಬೈದನೆ ಎಂಕ್ ಪುಣ್ಣಮೆದ ದಿನತಾನಿ ಐನ್ ರಾಶಿದಕುಲು ನಮ್ಮ ಪೆತ್ತಗ್ ನಮ್ಮ ದಾದಂಡ್ಲ ಕೊರೊಡುಗೆ ಬಜ್ಜಿಲ್ ಮಲ್ತುದು ಪರ್ಂದ್ ಪೂರ ಕೊರೊಡುಗೆ ಅಂಚಾದ್ ಆ ಒಂಜಿ ಕಾರ್ಯನ್ ಯಾನ್ ಮಲ್ತೊಂದುಲ್ಲೆ ಖುಷಿ ಆವೊಂದುಂಡು ಎಂಕ್ ನಿಜವಾದ್ ಸರಳ ಒಂಜಿ ಪರಿಹಾರ. ಓಕೆ ಗಹನ್ ನನೊಂಜಿ ಬೇಲೆ ಉಂಡು ದಾದೆ ಪಂಡ ಒಂಜಿ ರಂಗೋಲಿ ಪಾಡ್ರೆ ಉಂಡು ರಂಗೋಲಿ ಬಯ್ಯಗ್ ಪಾಡ್ನು ಪಂಡ ಭಜನೆ ಮಲ್ಪೊಡತಿನಿ ಶುಕ್ರವಾರ ಐಕೋಸ್ಕರ ಬಯ್ಯಗೆ ಪಾಡ್ನು. ಈ ಗೋ ಸೇವೆನ ಐನ್ ರಾಶಿದಕುಲೆ ಮಲ್ಪೊಡೊಂದಿಂಚಿ ಮಾತೆರೆಗ್ಲ ಒಂಜಿ ಮಲ್ತಂಡ ಐತ ಪುಣ್ಯ ತಿಕ್ಕುಂಡು ಐಕೋಸ್ಕರ ಮಾತೆರ್ಲ ಮಲ್ಪುಲೆ ಇನಿತ ದಿನ ಪುಣ್ಣಮೆ ದಿನ ಮಲ್ತನ ಮಸ್ತ್ ಎಡ್ಡೆಗೆ ಐಕೋಸ್ಕರ ಯಾನ್ ನಿಕಲ್ಡ ಪನೊಂದುಲ್ಲೆ. ಪೆತ್ತಗ್ ಬಜಿಲ್ ಪರ್ಂದ್ ಬೆಲ್ಲ ಪಾಡ್ದಿನ ಕೊರೊಡುಗೆ ಇನಿ ಮಸ್ತ್ ಎಡ್ಡೆಗೆ ಐಕೋಸ್ಕರ ಯಾನ್ ನಿಕ್ಲೆಗ್ ನೇನ್ ಶೇರ್ ಮಲ್ತೀನಿ. ಓಕೆ ಗಹನನ ಶಾಲೆಗ್ ಬುಡ್ದು ಯಾನ್ ನಿಕ್ಲೆಗ್ ಬೊಕ್ಕ ತಿಕ್ಕುವೆ. ಓಕೆ ಪೆತ್ತ ಬತ್ತನ ಬಜಿಲ್ಲ ಬೊಕ್ಕ ಉಂದಲ ಹೊಯ್ಗೆ ತಿಳಿಲ ಪಾಡಿಯ ಗಹನನ್ನು ಶಾಲೆಗೆ ಬುಡ್ದು ಇತ್ತೆ ಬತ್ತೆ ಫುಲ್ಲು ಮುಲ್ಲುಂದು ಆತನ ಆಯ್ನ ಟಿಫಿನ್ದ ನಮ್ಮ ಪೆತ್ತದ ಅರ್ಕಂಜಿ ಕೊರ್ತಿನ ಬಾಜನ ಪೂರ ಅಲ್ಪ ಅಲ್ಪನೇ ಉಂಡು ಇತ್ತೆ ನನ ದೆಕ್ಕೊಡು ಕ್ಲೀನ್ ಮಲ್ಪೊಡು. ನುಪ್ಪುಗ್ಲ ಸೂ ಪೊತ್ತಾತಿಜಿ ನನ ಪೊತ್ತಾವೊಡು. ಕಜಿಪು ಗಿನಿ ವೆಜ್ ಅಂಚಾದ್ ಕೋಡೆ ಹಬ್ಬಿ ಬಸಳೆ ಕದ್ದಿತ್ತೇರು ಅವು ಫುಲ್ಲು ಉಂದು ಆತನ ತುಲೆ. ಪೂರ ಬಾಡ್ ಪೋತುಂಡು. ಅವೆನ್ ಮಲ್ಪೊಡು ಬಸಳೆ ಅದಾದಂಡಲ ಬೆರಕೆ ಮಲ್ತ್ ಮಲ್ಪೊಡು ಅಂಚ. ಓಕೆ, ಇನಿತ ವ್ಲಾಗ್ ನಾನು ಎಂಡ್ ಮಲ್ತೊಂದುಲ್ಲೆ. ಕೋಡೆದಲ್ಲಿ ಇಂತಲ ಒಟ್ಟಿಗೆ ಸೇರ್ದಿನಿ ಮಧ್ಯಾಹ್ನ ಈ ವ್ಲಾಗ್ ನಾನು ಅಪ್ಲೋಡ್ ಮಲ್ಪೆ. ಇಂಥ ವ್ಲಾಗ್ ಇಷ್ಟ ಒಂಜಿ ಲೈಕ್ ಕೊರ್ಲಿ, ಶೇರ್ ಮಲ್ಪುಲೆ, ಸಬ್ಸ್ಕ್ರೈಬ್ ಮಲ್ಪುಲೆ. ನಮಸ್ತೆ.